ಕಂಬಳಗ್ ಹೆಚ್ಚು ಕಡಿಮೆ ಒಂಜಿ ತಿಂಗಳು ಸಿದ್ಧತೆ ಬೋಡು. ಆಂಡ ಎಂಕ್ಲ ಒಂಜಿ ಶಾರ್ಟ್ ಟರ್ಮ್ ಎಂಕ್ಲ ಜವನರ ಒಟ್ಟು ಸೇರಿದ್ ಮನ್ಪುಂಡು. ಇದು ಎಂಕ್ಲ ಒಂಜಿ 10-20 ದಿನ ಆಂಡ್ ನೆತ್ತ ಬಗ್ಗೆ ಒಂಜಿ ತಯಾರಿ ಶುರು ಮಂತದ್ದು. ಮೈರಾನ್ ಪನ್ಪುನವು ಮೂಜಿ ಜಿಗೊಟ್ಲ ಈ ಮಣ್ಣಿಗೆ ಪುದರಿತ್ತುಂಡು. ಯುಗ ಯುಗಾಂತರ ಮೈರ ಮನ್ಪುನ ಅಂಚಿನ ವ್ಯವಸ್ಥೆ ನಿರಂತರ ಆವೊಂದಿತ್ತು. ಆತ ನೆನ್ ತೂದು ನೆನ್ ತೂನಾಗ ಮಾತೆರ್ಲ ಬಂಡಿರಿ. ಅವು ಆಪುನ ಆಪುನ ಕೆಲವು ನೆಕ್ಕು ಕೆಲವು ಮರ ಪಂತೇರು ಬೇತ ಇನ್ನೆಲ್ಲ ಮಾತುಂಡು. ಸುಮಾರು ಸತ್ಯ ಧರ್ಮ ಉಂಡು. ಇಂಜಿನ ಮಂಡ ಸತ್ಯದ ಜವಣೇರು, ಧರ್ಮದ ಜವಣೇರು ಏಲ ನೆಕ್ಕು ನೆಕ್ಕು ಒವ್ವುಲ ಒಂಜಿ ಅಡಚಣೆ ಇಜ್ಜಾಂಡ್. ಆತ್ಮೀಯ ವೀಕ್ಷಕರೇ, ನಿಖಲ್ನ ಸಪೋರ್ಟ್ಗೂ ಉಡಲ್ದಿಂದಿನ ಸೊಲ್ಮೇಲು. ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ. ನಿಗ್ಲ ಸಬ್ಸ್ಕ್ರೈಬ್ ಮಲ್ತನ ನನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಪುಂಡು. ವಾಯ್ಸ್ ಆಫ್ ಪುತ್ತೂರುದ ಮಾತಾ ವೀಕ್ಷಕರೇ, ನಮಸ್ಕಾರ. ವೀಕ್ಷಕರೇ, ನಮ್ಮೈನಿ ಕಕ್ಕೆ ಪದವು ನಡತೋ ನಿಪ್ಪುನ ಸತ್ಯಧರ್ಮ ಜೋಡುಗಾರೆ ಕಂಬಳ ಕೂಟಡುಲ್ಲ. ನಮ್ಮ ಇತ್ತೆ ಈ ಸತ್ಯಧರ್ಮ ಜೋಡುಗಾರೆ ಕಂಬಳ ಕೂಟದ ಒಂದು ವ್ಯವಸ್ಥಾಪಕರ ಪನ್ನೊಳ್ಳಿ ಕಂಬಳ ಸಮಿತಿದ ಅಗ್ಲಟುಲ್ಲ ಅಗ್ಲಡ್ಗ ಪಾತೆರ್ಗ ಅಗ್ಲಡ ಪಾತೆರ್ದು ಈ ಕಂಬಳ ಎಂತ ಶುರು ಅಂಡ್ ಐತ ಬಗ್ಗೆ ಪೂರ ತೀರದ ಬರ್ಕ ಮಾತೆರ್ಗ. ನಮಸ್ಕಾರ. ನಮಸ್ಕಾರ. ನಮ್ಮೊಟ್ಟಿಗಿತ್ತೆ ಈ ಕಂಬಳ ಕೂಟದ ವ್ಯವಸ್ಥಾಪಕರು ಪ್ರಶಾಂತ್ ಮೈರ್ ಉಳ್ಳೇರು. ಅರಡ ಪಾತೆರ್ಗ. ಸರ್, ಇತ್ತೆ ಮಾತೆರ್ಲ ಒಂಜಿ ಪರಿಚಯ ಮಲ್ತು ಕೊರ್ಲೆ. ಆ ಸೈಡ್ ಹಿಡ್ದು ಏರ್ ಪೂರ ಉಳ್ಳೇರು ನಮ್ಮೊಟ್ಟಿಗಿತ್ತೆ? ರಾಮಾಂಜನೇಯ ಗೆಳೆಯರ ಬಳಗ ಮೈರ ನೆತ್ತ ಬತ್ತಿರದ ಆಪನಂಚಿನ ಕಂಬಳ, 12ನೇ ವರ್ಷದ ಕಂಬಳ. ಅಂದು. ಈ ಕಂಬಳದ ಎಂಗ್ಲ ಕಂಬಳ ಸಮಿತಿಯಿಂದ ಪ್ರತಿ 3 ವರ್ಷಗಳ ಬದಲಾವಣೆ ಮನ್ಪ. ಆ ಕಂಬಳ ಸಮಿತಿದ ಈ ಸತ್ಯ ಅಧ್ಯಕ್ಷರು ಸುದರ್ಶನ್ ಬಜಾ ಬಣ್ಣದ ಮೇರೆ. ಮೇರೆ ಎಂಕಲ್ನ ಬಳಗ ಉಂಟು, ರಾಮಾಂಜನೇಯ ಗೆಳೆಯರ ಬಳಗ ಅಂತ ಉಂಟು. ಆ ಬಳಗದ ಅಧ್ಯಕ್ಷರು ಮೇರೆ ಕುಸುಮಾದರ ಉರ್ಕಿ. ಮೇರೆ ಪುದರ್ ಪಂಡ ಸರ್? ಆರ್ನ ದಿನೇಶ್ ಪೂಜಾರಿ ಕುಕ್ಕಾಜೆ ಬಣ್ಣದ. ದಿನೇಶ್ ಪೂಜಾರಿ. ಮೇರೆ ಕುಸುಮಾದರ ಉರ್ಕಿ ಕರ್ಣ ಸತ್ಯದ ಕಂಬಳ ಸಮಿತಿದ ಅಧ್ಯಕ್ಷರು. ಆರ್ ಸಂತ ಪೂಜಾರಿ ಅಟದಾಡ್ಕನ್ ಕಂಬಳ ಸಮಿತಿದ ಉಪಾಧ್ಯಕ್ಷರು. ಆ ರಂಜಿತ್ ಮೈರಾನ್ ವಕೀಲರು ಬೊಕ್ಕ ರಾಮಾಂಜನೇಯ ಗೆಳೆಯರ ಬಳಗದ ಕರ್ಣ ಸತ್ಯದ ಅಧ್ಯಕ್ಷರು ಬೊಕ್ಕ ಕಂಬಳದ ವ್ಯವಸ್ಥಾಪಕರು. ಆರ್ ವಸಂತ ಪೂಜಾರಿ ಡೆಚ್ಚರ್ ಈ ಕಂಬಳ ಕೂಟದ ವ್ಯವಸ್ಥಾಪಕರು. ಸರ್, ಈರ್ ಕಂಬಳ ಸಮಿತಿ ದಾಯ್ತ ಆಗುಲ್ಲ? ಎಂಕ್ಲೆ ಎಂಕ್ಲೆ ಕಂಬಳ ಗೆಳೆಯರ ಬಳಗದ ಅಡಿ ಸ್ಥಾಪನೆ ಇರ್ತದೆ. ಎಂಗ್ಲ ರಾಮಾಂಜನೇಯ ಗೆಳೆಯರ ಬಳಗಕ್ಕೆ 25 ವರ್ಷದ ಇತಿಹಾಸ ಉಂಟು. ಅಪಗ 25 ವರ್ಷದ ಬೊಕ್ಕ ಎಂಕ್ಲೆ ಕಾಯಂ ಸದಸ್ಯರು ಅದಲ್ಲ. ಅವ್ ಎಂಕ್ಲೆನ ಒಂಜಿ ಸಂಸ್ಥೆ ಇರ್ತದೆ. ಐನ ವತಿರ್ದ ಕಂಬಳ ಆಪನ ಇರ್ತದೆ. ಎಂಕ್ಲೆ ಮಾತ್ರ ಈ ಕಂಬಳದ ಒಂಜಿ ವ್ಯವಸ್ಥಾಪಕರ್ನಕ್. 12 ವರ್ಷದ ಕೂಟ ನಡತನುಂಡು. 12 ವರ್ಷ ಪಿರ ಪೋಪುನಾಂಡ ಈ ಕಂಬಳ ಸ್ಟಾರ್ಟ್ ಆಯರ ಏರ್ ಪೂರ ಸಹಕಾರ ಮಲ್ತಾರೆ? ಎಂಚ ಶುರುವಾಂಡು ಕಂಬಳದ ಒಂಜಿ ಕಲ್ಪನೆ ಮೂಲು ಕಕ್ಕೆ ಪದದ ಊರು? ಕಕ್ಕೆ ಪದವು ಕಂಬಳ ಪೊಸತತ್ತು. ಅಂದ್. ದೇವಣ್ಣ ಕಕ್ಕೆ ಪದವರು ಸುಮಾರು 10 ಜನ ಎರು ಗಿಡವನಕ್ಲು ಎರು ಕಟ್ಟನಕ್ಲು ಮಾತಾಡಲಿಲ್ಲ. ಅಂಡ ಈ ಭಾಗಡು ಕಂಬಳ ಆವಡು ಪನ್ಪುನ ಒಂಜಿ ಆಲೋಚನೆ ಎಂಕ್ಲೆಟ್ ಒಂಜಿ ಪ್ರಧಾನ ವ್ಯವಸ್ಥಾಪಕರು ಶಿವಾನಂದ ಮೈರಂದುಲ್ಲೇರು. ಅರ್ ಮಾತ ಜವನರ್ನ ಒಟ್ಟುಗೊಂಜಿ ವ್ಯವಸ್ಥಾಪಕರು ಒತ್ತಿಡ ಆರಕ್ಷಕರಾರು. ಅರ್ ಈ ವ್ಯವಸ್ಥೆದ ಬಗ್ಗೆ ಮಾತ ಜವನರಡ ಕೊಂಡ ಊರುಡು ಒಂಜಿ ಮಾತ ಇರುತ್ತ ಒಟ್ಟಿಗೆ ಪೋಪ್ನಾಕ್ಲ ಜವನರ್ ಇತ್ತಿನ ಎಂಗ್ಲ ಬಳಗಡೆ ನಮ್ಮ ಒಂಜಿ ಕಂಬಳ ಮನ್ಪುಗ ಮನ್ಪಂಚ ಉದ್ದೇಶ ಒಂದು ಮಾತೆರೆಲ್ಲ ಒಟ್ಟು ಬಾರ್ದು ಊರ್ದಕ್ಲ ಮಾತೆಲ್ಲ ಸಹಕಾರ ದೊತ್ತೊಂದು ಪರ ಊರ್ದಕ್ಲ ಧಾನ್ಯಕ್ಲ ಸಹಕಾರ ದೊತ್ತೊಂದು. ಒಂದು ಪೂರ ಗುಡ್ಡೆ ದುಂಬು ಬೊಲ್ಲ ಮಿತ್ತ ಅಂಚೆ ಆಮೇಟೆ ಅಂಚೆ ನಮಗೆ ತೋಜಿನ ಗುಡ್ಡೆ ಅಂಚನೆ ಫುಲ್ ಗುಡ್ಡೆ ಇತ್ತಾನೆ. ಆ ಗುಡ್ಡೆನ ಮಾತ ಕರಿತದೆ ರಡ್ಡ್ ಕಾರ್ಯ ಮಂತದೆ. ಒಂಜಿ ಸತ್ಯ ಧರ್ಮ ಅಂತ ಪುದರ್ದಿದ್ದು. ಕರೆಕ್ಟ್ ಒಂಜಿ 12 ವರ್ಷದ ದುಂಬು ಕಂಬಳ ಪ್ರಾರಂಭ ಆತನ. ಒಂದು 12ನೇ ವರ್ಷದ ಕಂಬಳ ಈ ಸತಿ. ಪಂಡ ಐವ ಬುಕ್ಕ ಏರ್ನ ಪೂರ ಸಹಕಾರ ಪೂರ ಆಯ್ತಾ? ಪುದರ್ ಪೂರ ಪಂಡ ಮೇನ್ ಅದು ಏರ್ ಪೂರ ಸಹಕಾರ ಮಲ್ತಾರೆ ಫಸ್ಟ್? ಕಂಬಳ ಪ್ರಾರಂಭನಾಗ ಇತ್ತದ ಶಾಸಕರು ರಾಜೇಶ್ ನಾಯಕ್ ಗುಳಿಪಾಡಿ ಗೊತ್ತು. ಎಂಗ್ಲ ಕಂಬಳ ಸಮಿತಿದ ಗೌರವಾಧ್ಯಕ್ಷರು ಆರಪ್ಪಗ M L A ಆದಿಜ್ಜನ್ M L A ದುಂಬೆ ಎಂಗ್ಲ ಕಂಬಳ ಸಮಿತಿ ಗೌರವಾಧ್ಯಕ್ಷರು ಆರ್ನ ಒಂಜಿ ಮಲ್ಲ ಮಟ್ಟದ ಸಹಕಾರಡು ಈ ಕಂಬಳ ಮುಲು ಪ್ರಾರಂಭ ಆಂಡ್. ಅಪ್ಪಗಡದ ಬೊಕ್ಕ ಮಾತೆಲ್ಲ ತುಂಗಪ್ಪ ಬಂಗೇರ ದಿಪ್ಪು ಅತ್ತಂದಂಡ ಹರಿಶ್ಚಂದ್ರ ಪೂಜಾರಿ ಕಣಪಾಡಿ ಬಿಟ್ಟು, ರವಿ ಕಕ್ಕೆ ಪದವು, ಐದು ಬೊಕ್ಕದ ಅಧ್ಯಕ್ಷರು ಕುಸುಮಾದ್ರ ವರ್ಕಿ, ಸುದರ್ಶನ್ ಬಜಾಂಚ್ ಮಾತ ಅಧ್ಯಕ್ಷರನ್ನ ಅಕ್ಲ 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 ಓದಿಡಿ ಈ ಜವನರ್ನ ಒಟ್ಟು ಸೇರಿಸೋದು ಒಂಜಿ ಕಂಬಳ ಕೂಟದ ಆಯೋಜನೆ ಆತನೆ. ಸಹಕಾರ ಮತ್ತೆ ನಕ್ಲು ಮಸ್ತ್ ಜನ ಉಲ್ಲೆರ್. ಮಾತೆರ್ನ ಸಹಕಾರ ಜಿಂದನ ಈ ಭಾಗದ ಕಂಬಳ ಮನ್ಪರೆ ಬಾರಿ ಬಂಗೋಂಡು. ಮಾತೆರ್ನ ಸಹಕಾರ ಇತ್ತಿನ ಮಾತ್ರ ಸಾಧ್ಯ ಆಗ್ತದೆ. ಎಂಕ್ಲ ಮಾಜಿ ಸಂಸದ ನಳಿನ್ ಕುಮಾರ್ ಕಟೀಲ್ನ ಬೊಕ್ಕ ಬಿಜೆಪಿದ ನಾಯಕರನಕ್ಲ ಮಾತೆರ್ನಲ ಮಲ್ಲ ಸಹಕಾರ ಕಂಬಳ ಕೂಟದ ಆಯೋಜನೆ ಆತದೆ. ಕಂಬಳ ಪಂಡ ಐತೆ ಪಿದಾಯ್ತಕ್ಲೆಗ್ ರಡ್ಡ್ ದಿನದ ಉತ್ಸವ ಆಯ್ತ. ಪಿರ ಬೆನ್ಪುನಕ್ಲೆ ನಿಕ್ಲೆಗ್ ವರ್ಷ ಪೂರ್ತಿ ಇಪ್ಪುಂಡು. ಏತು ಪಿರೌಡು ಇಂದ ಸಿದ್ಧತೆ ಪೂರ ಶುರು ಮಲ್ಪಾರ? ಇತ್ತೆ ನವೆಂಬರ್ ಕಂಬಳ ಉಂಡು ಲಾಸ್ಟ್. ನಿಕ್ಲ ಸಿದ್ಧತೆ ಏಪ ಸ್ಟಾರ್ಟ್ ಆಪುಂಡು? ಈ ಕರತೆ ನಿರ್ಮಾಣ, ಕರೆ ರಿಪೇರಿ, ಪೇಂಟಿಂಗ್ ಐತ ಬಗ್ಗೆ ಬರ ಏಪ ಏಪ ಸ್ಟಾರ್ಟ್ ಮಲ್ಪಾರ ಸಿದ್ಧತೆ ಪೂರ? ಕಂಬಳಗ್ ಹೆಚ್ಚು ಕಡಿಮೆ ಒಂಜಿ ತಿಂಗಳು ಸಿದ್ಧತೆ ಬೋಡು. ಆಂಡ ಎಂಕ್ಲ ಒಂಜಿ ಶಾರ್ಟ್ ಟರ್ಮ್ ಎಂಕ್ಲ ಜವನರ ಒಟ್ಟು ಸೇರಿದ್ ಮನ್ಪುಂಡು. ಇದು ಎಂಕ್ಲ ಒಂಜಿ 10-20 ದಿನ ಆಂಡ್ ನೆತ್ತ ಬಗ್ಗೆ ಒಂಜಿ ತಯಾರಿ ಶುರು ಮಂತದ್ದು. 10-20 ದಿನದ ಬೊಕ್ಕ ನಿರಂತರ ಎಂಕ್ಲ ಒಂಜಿ ಗೆಳೆಯರ ಬಳಗ ಇಂಚಿನ ಪಂಡದಾನ ಎಲ್ಲ ಬಾರಿ ಮಲ್ಲ ದುಡ್ಡು ದಕ್ಕಲು ಅಂತಸ್ತಗ್ಲು ಇರ್ಲ ಇಜ್ಜೆ. ಎಂಕ್ಲ ಕೂಲಿ ಬೆಳೆದ ಜವನಕ್ಲು ಜಾಸ್ತಿ ಇಪ್ಪುನು. ಎಂಕ್ಲ ಒಂಜಿ 3-4 ಜನ ಸರ್ಕಾರಿ ಉದ್ಯೋಗ, ಒಂಜಿ 3-4 ಜನ ಬೇತೆ ಬೇತೆ ಉದ್ಯೋಗದಕ್ಲು ಇಲ್ಲ. ಕೂಲಿ ಕೇಳದಕ್ಲೆ ಇಪ್ಪುನು. ಈ ಜವನರ ದಾದ ಅನ್ಪೇರು ಪಂಡ ಪಗಲೆ ಬೇಲೆ ಪೋಪೆರ್, ಬಯ್ಯಾಗ ಬತ್ತದ. ಅಕ್ಲ ಅಕ್ಲ ಓನ್ ಟೈಮ್ ಬತ್ತದ. ಮೂಲ ಶ್ರಮದಾನ ಅವು ಮತ್ತೆ ಮನ್ಪೇರು ಐನ ಅಂಚಾದ ಕನ್ನಡ 20 ದಿನ ಕಂಟಿನ್ಯೂ ಆದ ಕೆಲಸ ಒಂದು ಕಂಬಳ ಪರಿಪೂರ್ಣದ ಆಯೋಜನೆ ಆಗ್ತದೆ. ಈ ಒಂಜಿ 12 ವರ್ಷ ಕೂಟ ಪಂಡರುತ್ತೆ ಸರ್, ನೆನಪು ದಾದಾನ್ಲ ವಿಷಯ ಮೀನುಂಡ ಕಕ್ಕೆ ಬದವದ ಕಂಬಳಡ್ ದಾದಾನ್ಲ ವಿಷಯ ಈ 12 ವರ್ಷ ಆಯ್ನ ಅವೊಂಜಿ ನೆನಪು ವಿಷಯ ಈ ಕಂಬಳಡ್ ಆಯ್ನ? Record ನಮ್ಮನ ಶ್ರೀನಿವಾಸ್ ಗೌಡನ, ಶ್ರೀನಿವಾಸ್ ಶ್ರೀನಿವಾಸ್ ಗೌಡರು, ಶ್ರೀನಿವಾಸ್ ಗೌಡನ ರೆಕಾರ್ಡ್ ಆತನ ಮೂಲೆ ಕಂಬಳಾಡು. ನಮ್ಮ ಇದು. ಹಾ, ನಮ್ಮ ಕಂಬಳ ರೆಕಾರ್ಡ್ ಆತನ. ಹುಸೇನ್ ಬೋಲ್ಟ್ ಅಪ್ಪ ಬಾರಿ ಕಂಬಳಕ್ಕೆ ಅವು ಆಯ್ತು ಬುಕ್ಕರನ್ ವಿಶ್ವಮಾನ್ಯತಲ ಬತ್ತುಂಡು. ಐದು ಬೊಕ್ಕನೆ ವಿಶ್ವ ಮಾನ್ಯತೆಲ್ಲ ಬತ್ತನ. ಐದು ಬೊಕ್ಕ ರೆಕಾರ್ಡ್ ಲ ಮೂಲ ಏನ ಬಾರಿ ಪ್ರಚಾರ ಎಲ್ಲ ಶ್ರೀನಿವಾಸ್ ಗೌಡ ಪ್ರಚಾರ ತಿಕ್ಕಲ ಮುಲ್ತ ಕಂಬಳ. ಕಂಬಳ. ಮುಲ್ತ ಕಂಬಳಗ್ ಎರುತ್ತ ಜಮಾನ ದಕ್ಲ ಬಾರಿ ಮಲ್ಲ ಸಹಕಾರ ಉಂಡು. ಈ ಬೋಳದ ಗುತ್ತು ದಕ್ಲು, ತಿರುವೈಲ ಪಯಣ ದಕ್ಲು, ಬೊಕ್ಕ ಎಂಗ್ಲ ಕಕ್ಕೆಬದ ಪೆರಂಗಾಲ ದಕ್ಲು, ಅಕ್ಲ ಮಾತ್ರ ಸಹಕಾರ ಉಂಡು. ಪಣವದ ಸಹಕಾರ ಉಂಡು, ಅಕ್ಲ ಬೇತೆ ವೈಯಕ್ತಿಕ ಮಾರ್ಗದರ್ಶನ ಸಹಕಾರ ಉಂಡು. ಬೋಳದ ಗುತ್ತ ಪ್ರತಿ ವರ್ಷ ಪ್ರಾರಂಭದ ಕಂಬಳೊಡ್ದು ಇನಿ ಮುಟ್ಟಲ್ಲ ಅರ್ ಮಲ್ಲ ಮಟ್ಟದ ಸಹಕಾರ ಮಾತ್ರ ಬರ್ತಾರೆ. ಬೋಳದ ಗುತ್ತು ಜಗದೀಶ್ ಶೆಟ್ರು, ಸಂತೋಷ್ ಶೆಟ್ರು ನಕ್ಲು. ಮುಲ್ತ ಕಂಬಳದ ವಿಶೇಷತೆ ಬಣ್ಣದಲ್ಲ. ಒಂದ್ ಸತಿ ಕೊರೋನಾದ ಟೈಮ್ ಕಂಬಳ ಬಂದಾದಿಪ್ಪುನಗರ ಎಂಕ್ಲೆ ಸ್ನೇಹ ಕೂಟ ಒಂಜಿ ಕಂಬಳ ಆಯೋಜನೆ ಮಲ್ತ. ಒಂಜಿ ವರ್ಷಡ್ ಮೂಜಿ ಕಂಬಳ ಆಯಿನ. ಒಂಜಿ ಸ್ನೇಹ ಕೂಟ, ರಡ್ಡ್ ಎಂಕ್ಲೆ ಜಿಲ್ಲಾ ಕಂಬಳ ಸಮಿತಿ ಕಂಬಳ, ಮೂಜಿ ಕಂಬಳ ಆಯ್ತಲ್ಲ. ದಾಲಜ್ಜಿ, ಎಂಗ್ಲ ರಾಮಾಂಜನಗೆ ಮೈರಾದ ಅಕ್ಲೆಗ್ ಒಂಜಿ ಅಭಿನಂದನೆ. ಎಂಜಿನ ಮಂಡ ಯಾಲ್ನ IT ಇತ್ತಿನಿ ಎಂಕ್ಲ ಎಂಜಿನ ಮಂಡ ಕಂಬಳದ ನಿರೀಕ್ಷೆ ಇಜ್ಜಾಂಡ್ ಸರ್. ಮಾತ ಕಬಡ್ಡಿ ಮನ್ಪೇರು ಬೊಕ್ಕ ಕೆಲವು ಸ್ಪೋರ್ಟ್ಸ್ ಮನ್ಪೇರು. ಆಂಡ ನಮ್ಮ ಈ ಎಂಚಿನ ಮಂಡ ಜವಳಿಯರ ಮಂಡ ಫಸ್ಟ್ ಟೈಮ್ ನಮ್ಮ ಈ ಊರುಡು ಇಡೀ ಗುಡ್ಡೆ ಇತ್ತುಂಡು, ಜಾಗ ಇಜ್ಜಾಂಡ್. ಎನ್ನ ಬಾವೆ ಡಿಪಾರ್ಟ್ಮೆಂಟ್ ಎನ್ನ ಶಿವಾನಂದ ಮೈರ ಆಂಡಲ ಒಂಜಿ ಆಸೆ ಎಂಜಿನ ಗೊತ್ತುಂಡ, ಮಾತೆರ್ಲ ಕಬಡ್ಡಿ ಮನ್ಪೇರು, ಸ್ಪೋರ್ಟ್ಸ್ ಮನ್ಪೇರು, ನಮ್ಮ ಒಂಜಿ ಕಂಬಳ ಮನ್ಪುಗ ಒಂಜಿ ಆಸೆ ಇತ್ತುಂಡು, ಜಾಗ ಇಜ್ಜಾಂಡ್ ಒಲ್ಲ. ಆಂಡ ಒಂದು ದಾಲ್ನ ಒಂಜಿ ಎಂಕಲ ಮೈರದಪ್ಪೆ ಮಾಕಾಲಿ ಅಂಚೆ ರೇಮಾಂಜನ ಗೆಳೆಯ ಬಳಕ ನೆಟ್ ಏರ್ಲ ದುಡ್ಡು ದಕ್ಲಿಜ್ಜಿ ಸರ್. ಎಂಜಿನ ಮಣ್ಣ ಎಂಕ್ಲೆ ಒಂಜಿ ಆ ಟೈಮ್ ಎಂಕ್ ರಾಜ್ ನಾಯ್ಕರ್ ಒಂಜಿ MLA vote ಉಂತಿಯರು, ಆರ್ನ ಆಶೀರ್ವಾದ, ಅಂಚೆ ನಳಿನ್ ಕುಮಾರ್ ಕಟೀಲ್ ಆರ್ನ ಆಶೀರ್ವಾದ ಬೊಕ್ಕ ಎಂಚಿನ ಮಣ್ಣೆಟ್ ಇಡೀ ನಮ್ಮ ನೆಟ್ ಏರ್ಲ ಕಾಸ್ ತಗಲಿಜ್ಜರು. ಪ್ರತಿ ಜವನ್ಲ ಬೆನ್ಪುನ ಇಪ್ಪುನಿ. ಆ ಪೊರ್ತುಡು ಕಂಬ್ಳ ಮನ್ಪುಗ ಕಂಬ್ಳ ಮನ್ಪುಗ ಮನ್ಪುನ ದಿಷ್ಟಿಡ್ ಅಲಚನೆ ಮಂತ್ ಮಂತ್ ಜಾಗ ಇಜ್ಜಂಡ್. ಆತ ನೇನು ತೂಡು ನೆನ್ ತೂನಾಗ ಮಾತೆರ್ಲ ಬಂಡಿರು. ಅವು ಆಪುನ ಆಪುನ ಕೆಲವು ನೆಕ್ಕು ಕೆಲವು ಮರ ಬಂತೇರು ಬೇತ ಹಿನ್ನೆಲೆ ಮಾತುಂಡು ಸುಮಾರು. ಆನ್ಲ ಎಂಕ್ಲೆ ದೈವದೇವನ ಆಶೀರ್ವಾದಗಳು ಇನ್ನು ಈತ ಗರ್ತದು ಮಾತಂದು ಮಂತ್ ರಾತ್ರಿ ಬಗಿಲು ಬಂದು ಒಂಜಿ ಒಂಜಿ ರಡ್ಡು ತಿಂಗಳು ನಿರಂತರ ರಾತ್ರಿ ಬಗಿಲು ಬೇಲಾತುಂಡು. ಆಂಡಲ ಆಪುಂದು ಏರ್ಲ ಬಂತಿಜ್ಜೆರ್. ಅಂದ್ ಎಂಕ್ಲೆಗ್ ಒಂಜಿ ಸತ್ಯದ ಧರ್ಮದ ಒಂಜಿ ಪುದರ್. ಪುದರೇ ಅಂಚ ಸತ್ಯ ಧರ್ಮ ಅಂದ್. ಸತ್ಯ ಧರ್ಮ ಉಂಡು. ಎಂಜಿನ ಮಂಡ ಸತ್ಯದ ಜವಣಿಯರು, ಧರ್ಮದ ಜವಣಿಯರು. ಏಲ ನೆಕ್ಕು ನೆಕ್ಕು ಒವ್ವುಲ ಒಂಜಿ ಅಡಚಣೆ ಇಜ್ಜಾಂಡ್. ಆಂಡ ಒಂಜಿ ಖುಷಿ ಎಂಜಿನ ಮಂಡ ಆ ಅವು ಆರಜ್ಯ ಪಂಡ ಎಂಕ್ಲೆ ದುಡ್ಡು ದಾಖಲೆ ಇರಲಜ್ಜೆರ್. ಎಂಕ್ಲ ಶಕ್ತಿ ಇತ್ತಿನ ಪಂಡ ಎಂಕ್ಲ ರಾಮಾಂಜನ ಗೆಳೆಯ ಬಳಗ ಮಾಕಾಳಿ ಅಪ್ಪೆ ಇತ್ತಿನ ದೈವದೇರಿ ಗ್ರಾಮದ ಆಂಡ್ ಮಾತಾಂಡ್ ಒಂಜಿ ವರ್ಷ ಆಂಡ್ ನಿರಂತರ 16 ವರ್ಷ ಇಂಚ ಇನಿ. ಎಂಚಿನ ಪಂಡ ಏತ್ ಕಷ್ಟ ಅವಡು ಎಂಕ್ಲು ಒರಿಯಡ 1 ರೂಪಾಯಿ, ಒರಿಯಡ 1 ರೂಪಾಯಿ ಕೇಂದ್ರಿಜ ಕಾಸು ಕೊರ್ಲಿ. ಎಂಕ್ಲೆಗ್ ರಿಷಿಪ್ ಪತ್ತು ಬೋತಿಜ. ನಿರಂತರ ಆಯಲ ಪನ್ಪೆ, ಈ ವರ್ಷ ಎಂಕ್ಲು ರಿಷಿಪ್ ಬುಕ್ ಪತ್ತು ಬೋತಿಜ ಅಣ್ಣ ಬಲೆ ಎಂಕ್ಲೆ ಸಹಕಾರ ಮನ್ಪುಲೆ. ಅಂಚ ಇನಿ ಮುಟ್ಟಲ ಎಂಕ್ಲೆ ದೇವದಾಮಡ ಎಂಕ್ಲ ಕಂಬಳ ನಡತುಂಡು ನಿರಂತರ. ಒಂಜಿ 10 16 ವರ್ಷ, 20 ವರ್ಷ, 25 ವರ್ಷ ಮುಟ್ಟ ಎಂಕಲು ಬದುಕೋನ ಗೊತ್ತಿಜ್ಜಿ, ಆಯ ಬದುಕೋನ ಗೊತ್ತಿಜ್ಜಿ. ಈ ದೇವೇರು ನಮ್ಮ ಜಾಗ ಸತ್ಯರ್ಮ ನರೇಂದ್ರ ನಿರಂತರ ಅದು ರಾಮಾಂಜ ಕೆಲವಾದ ನಮ್ಮ ಜವಣಿಯರು ಬದುಕುವರಿಂದ ಏರ್ಲ ಅಧ್ಯಕ್ಷ ಅವು. ಆಯಿನ ಅಧ್ಯಕ್ಷ ಆತಿ ಅತ್ತನ ಸುದರ್ಶನ ಬಜ ಅಧ್ಯಕ್ಷ ಆತಿ ದುಡ್ಡುದ ಎಂಕುಲೆಗ್ ಎಂಜಿನ ಮಂಡ ಇನಿ ಎಂಕುಲ ದೇವದೇರು ಇಡೆ ಬತ್ತದು ಎಂಕ್ಲೆ ಆಶೀರ್ವಾದ ಮಂತದು ಬತ್ತನ ಎಲ್ಲ ಒಂಜಿ ಪೋದು ಪಿರ ಪೋನ ಖಾಲಿ ಪೋಪುಜೆ. ಏರು ಬರ್ಪೇರ ಸ್ಟೇಜ್ ಒಂಜಿ 10 ರೂಪಾಯಿ ಕೊರ್ದು ಕಾಣಿಕೆ ಕೊರ್ದು ಎಂಕಲ್ನ ಕಂಬಳ ನಿರಂತರ ನಡಪುಂಡು. ನಲ್ಲ ಒಂಜಿ ಒಂದು 16 ವರ್ಷ, ನನ್ನ 16 ವರ್ಷ ಅಂಡ ನನ್ನ 13 ವರ್ಷ, ಪಿರ 10 ವರ್ಷ, 13 ವರ್ಷ ಕಂಬಳ ನನ್ನ ಪೆರಂಡು ನಡಪು ನಿರಂತರ. ಅಂಡ ಖುಷಿ ಎಂಜಿನ ಮಂಡ ನೆಟ್ಟು ಏರುಗಳ ಭೇದ ಭಾವ ಏರ್ಲ ಅಧ್ಯಕ್ಷ ಏರ್ಲ ತಿನಿ ಆಯ್ಲು ಮಂತುಂಡು, ಅತ್ತಂದ ಸುದರ್ಶನ ಭಜ ಮಂತುಂಡು, ಮಾತೆರ್ಲ ಅಧ್ಯಕ್ಷ. ಎಂಕಲ್ ನೆಟ್ಟು ಎಂಕಲ್ ಒಂಜಿ ಆಯ್ಕೆ ಮಲ್ಪ ದಯ ಬಂಡ ದುಡ್ಡು ಅಧ್ಯಕ್ಷ ಮಂತೊಂದು ಬೋದು ಎಂಕ್ಲೆಗ್ ಸಾಧ್ಯ ಅಜ್ಜಿ. ಅಂಡ್ ಎಂಕ್ಲಿನ ನಿರಂತರ ಈ ಹುಲಿ ಗ್ರಾಮ, ಮಣ್ಣ ಗ್ರಾಮ, ಮಾತಗ್ರಾಮ ಸೇರ್ದು ಸೇರ್ದು ಬಂತು. ಆ ಕಂಬ್ಲೋಣ ಎಂಕ್ಲು ನಿರಂತರವಾದ ನಡಪೊಂದುಲ್ಲ. ಕಷ್ಟ ಉಂಡು, ಏರ್ಲ ಗೊತ್ತಿಜ್ಜಿ. ಒಂದು ಆನಗ 10 ವರ್ಷ ಆನ 2 ವರ್ಷ, ಒಂಜಿ ವರ್ಷ ಎಂಕ್ಲು ನಿರಂತರ 10 ವರ್ಷ ಎಂಕ್ಲು ಬೆನೊಂದುಲ್ಲ ಪಿರವಡ ಆಯ್ತಾ. ಆಂಡ ಬಂತೀರಿ ಅವು ಏಪಾಯರ ಅವು ಆಂಡಲ 10 ವರ್ಷ ಆಂಡ್ ನಲ್ಲ ನಿರಂತರ 20 ವರ್ಷ ಕಂಬಳ ನಡಪುಂಡು. ನಮ್ಮ ಮೈರದ ಮಾಕಾಳಿ ಅಪ್ಪೆ ರಾಮಾಯಣ ಅಧ್ಯಕ್ಷರನಕಲು ಈ ಕಮಿಟಿದ ಮಾತ ಏರ್ಲ ನೆಟ್ಟದಲ್ಲ. ಅಂಡ್ ಎಂಕ್ಲೆಗ್ ಈ ನಿಮಿತ್ತ ಬುಕ್ ಆತದು ಆತು ಕೊರ್ಲೆ ನಿರಂತರ ನಡಪುಂಡು ಕಂಬಳ. ಹಾ, ಅಂಚ. ಮೈರಾನ್ ಪನ್ಪುನವು ಮೂಜಿ ಜಿಗೊಟ್ಲ ಈ ಮಣ್ಣಿಗೆ ಪುದರಿತ್ತುಂಡು. ಯುಗ ಯುಗಾಂತರ ಮೈರ ಮನ್ಪುನ ವ್ಯವಸ್ಥೆ ನಿರಂತರ ಆವೊಂದಿತ್ತು. 4ನೇ ಶತಮಾನದ ಬೊಕ್ಕ ಅಲೂಪ ರಾಜರ್ನ ವ್ಯವಸ್ಥೆ ಇಪ್ಪುನ ಸಂದರ್ಭ ರಾಜರ್ನ ಆ ಅಲೂಪ ರಾಜರೇ ಮೈರಾಗ 700 ಎಕರೆ ಭೂಮಿನ ದಾನ ಕೊರ್ದಿಪ್ಪೆರ್. ಒಂಜಿ ಪರಂಪರೆ ಇತ್ತಿನಂಚಿನ ಜಾಗ. ಪದೇ ಪದೇ ಸಂದರ್ಭಡು ವಾವಾ ರೀತಿದ ಭಾರತೀಯ ಸಂಸ್ಕೃತಿಗೆ ವಾ ರೀತಿದ ದಬ್ಬಾಳಿಕೆ ಆಪುಡ ಮಾತಾ ರೀತಿದ ವ್ಯವಸ್ಥಿತ ದಬ್ಬಾಳಿಕೆ ಇಲ್ಲ ಮೈರಾಡಿಯರು ಬದುಕೊಂಡಿದ್ದಾರೆ ಮಾತಾ ಅನುಭವಿಸಿದ್ರು. ಕಾರಿ ಬಗ್ಗುನ ಕಾಲೋಡು ಕಾರಿದ ಮೂರ್ತಿ ದಾಖಲೆ ಇತ್ತನಲ್ಪ ಕೆರ್ಪು ಕಟ್ಟದು ಬರ್ತಾರೆ ಇಜ್ಜಂಡು ಕಾರಿ ಕೈ ಮಿಗ್ಗಿನಾಗ ತಾರಿ ಬಗ್ಗದು ಕೊಂಬು ಗುದ್ದುದು ಪೂಜೆ ಮಲ್ದದು ದೇವರಿಗೆ ದೀದು ಅಮೃತ ಅಂದೀದು ಪೂಜಾ ಮಾಡಿದ ಪವಿತ್ರವಾದ ಜಾಗ. ಮೈರದ ಇತಿಹಾಸವನ್ನ ಮೋಜಿ ಮೋಜಿ ಯುಗತ್ತ ಇತಿಹಾಸ. ಈ ಕಂಬಳ ಆದಿಪ್ಪಡು ವ್ಯವಸ್ಥೆ ಆದಿಪ್ಪು ಮೈರ ಅಂತ ಪನಪನೆ ನೆನಪೇನ ಹಾಗೆ ಆತು ಸುಲಭಡಾಯ ಮೈರದ ಬಗ್ಗೆ ನಿಜವಾದ ಪ್ರೀತಿ ವಿಶ್ವಾಸ ನಂಬಿಕೆ ಕೆಲಸ ಮಂತ್ರಿ ಆಗಿ ಆಯ ಸಾಹಿತ್ಯನೆಲ್ಲ ఆయన ಪುದರ ಮಾಜನ್ ಮೈರ ನೇರು ದ್ವೇಷ ಮಾಡ್ತಾರೆ ಆಯ್ ಜಾಸ್ತಿ ದಿನ ಉದ್ದಾರ ಉದ್ದಾರ ಪೂಜೆ ಆಗ ಒಂಜಿ ಶಾಪ ಎತ್ತಲೇಕನ ಆಯ್ ಜೀವನ ನೇಪಲ ಬರ್ತದೆ ಯಾರೇ ಅಂಚಿನ ಪರಮ ಪವಿತ್ರವಾದ ಅಂಚಿನ ವ್ಯವಸ್ಥೆ. ಈ ಕಂಬಳಗಳು ಅಂಚಿನಿ ಈ ಕಂಬಳದ ಇತಿಹಾಸ ಎಲ್ಲ ಅಂಚಿನಿ ಸಾರ ಕುಂದೆ ಕತ್ತರು ಕುಂದೆ ಕುಪ್ಪು ಮನೆ ಮಕ್ಕಳು ಆ ಆ ಕಾಲಗಳು 7 ಎಕರೆ ಭೂಮಿ ರಾತ್ರಿ ಬೆನ್ನಿ ಉಂಡು ವ್ಯವಸಾಯನೇ ಮಲ್ಲ ಉದ್ಯಮ ಕೃಷಿ ನೇಜಿನ ವ್ಯವಸ್ಥೆ ಪೂರ ಇತ್ತಿನ ಸಂದರ್ಭ ಇಲ್ಲ. 10 ಜೊತೆ 15 ಜೊತೆ ಎರು ಎರುದ್ದು ತಪ್ಪುಡು ಆತು ಕಂಡೊಂದು ತಪ್ಪುಂಡು ಏತು ಜೊತೆ ಎರುಬೋದು ಅಂಚೆ ಬೆಲೂರು ಮನ್ ಮಂಚ ಊರು ಪೋದು ಎರು ಪತ್ತೊಂದು ಬನ್ನಾಗ ಎರು ಪತ್ತೊಂದು ಬರ್ಪೇರು ಈ ಜಾಗ ಅಪ್ಪಗ ಈ ಎರು ಮಾಯಾಯಿನ ಜಾಗ ಈ ಜಾಗ ಬಂಡ ತಾಲೊಂಜಿ ಪರಂಪರೆ ಜನ ಜಾಗ ಕಂಬಳೋತ್ಸವ ಒಂದು ಇಜ್ಜಿ ಅತನ ಜವನಿಯರ್ನ ಅಹಂಕಾರಗೂ ವೈಯಕ್ತಿಕ ವಿಚಾರಧಾರೆಗೆ ಅವರ ಪಟ್ಟಾಭಿಷೇಕ ಅವಡು ಕಂಬಳ ಮಂತ್ ಮಲ್ಲ ಜನ ಅವಡು ಪಂಚ ಸಂಕಲ್ಪ ಅತನ ಕಂಬಳ ತುಂದು 4ನೇ ಶತಮಾನವರ್ದಿಂತಲ ಇತಿಹಾಸ ಇತಿಹಾಸ ನಿರ್ಧಾರ ಎರು ಮಾಯಾಯಿನ ಜಾಗ ಇತ್ತಲ ಜೋಡಿ ಎರುಕುಲು ಮುಲ್ತು ಪೋದು ಇನಿಕಲ ಎರು ಮಾಯಾಯಿನ ಜೋಡಿ ಕಲ್ಲು ತಾರಿ ಬಗ್ಗದ ಅಮೃತ ದೀನಂಚಿನ ಜಾಗ ಇತ್ತಲ ಪೂಜಾ ಇತ್ತೆ ನಮ್ಮ ಕಂಬಳದ ಒಂಜಿ ಪೂರ ದೇವತಾರ ದುಂಬು ಫಸ್ಟ್ ಚಿಂತನೆ ಮಾಡ್ತಾರೆ ಬಂದಿಲ್ಲ ನಿಕಲು ಕಂಬಳ ಲಾಪಿ ಓಲ ಫಸ್ಟ್ ಅಪ್ಪೆ ಕೈ ಮುಗ್ಗಿಲಿ 108 100% ವ್ಯವಸ್ಥೆ ಆಪುನ ದೇವ ಸಂಕಲ್ಪ ಪ್ರತಿಯೊಂದು ವ್ಯವಸ್ಥೆ ನಮ್ಮ ನರಮಾನಿ ಪನಪುನ ಅಂಚಿನ ಈ ಕಕ್ಕೆ ಬೋಲೆ ಹುಲಿಗ್ರಾಮ ನರಮಾನಿ ಮಾತ್ರ ತಾತ್ಕಾಲಿಕ ಈ ದೇವ ದೇವರನ್ನ ಶಕ್ತಿ ಗುರು ಹಿರಿಯಾಕಲ್ನ ಎಡ್ಡೆ ಕೆಲಸ ಎಡ್ಡೆ ವಿಚಾರಧಾರದಾಡು ವ್ಯವಸ್ಥಿತವಾದ ಕೆಲಸ ಬಾಕಿದಾಗ್ಲಿ ಪನ್ನಿಲೇಕಾನಿ ನಮ್ಮ ರಸೀದಿ ಬದ ಒಂದು ಬೋತೆ ಪ್ರೀತಿ ಅನ್ನ ನಂಗೆ ನಮ್ಮ ಎಡ್ಡೆ ತಿಂದಾನ ಸಹಾಯ ಮಾಡ್ಬೋದು ಅನ್ನ ನಮ್ಮನ್ನು ಕೆಲವು ಜನ ಬೇತೆ ಬೇತೆ ರೀತಿ ಬಿಂಬಿಸದಿಲ್ಲ ಐಕು ಮಾತ ಕಾಲನೇ ಉತ್ತರ ಕೊರ್ಪು ಪ್ರಕೃತಿ ಉತ್ತರ ಕೊರ್ಪು. ಈ ಭೂಮಿ ಏತ ದಿನ ಒಟ್ಟ ಉಂಡ ಅಡಿಮುಟ್ಟ ಮೈರು ಉಂಡು ಪ್ರಕೃತಿ ಏತ ದಿನ ಒಟ್ಟ ಉಂಡ ಅಡಿಮುಟ್ಟ ಮೈರು ಉಂಡು ಮರಡು ನಮ್ಮ ಇಪ್ಪ ಬಕ್ಕೂರಿ ಬರ್ಪ ಕೊಂಚ ಬೇತೆ ಬೇತೆ ಜನರೇಷನ್ ಬರು ಅವು ಆನ ಮೈರದ ಪುದರ್ನ ಅಲಿ ಸೇರೆ ಹೇರೆಗಳ ಆ ಪ್ರಕೃತಿ ಅಂಚಿನ ಸರ್ವ ಸತ್ಯವೇನ ವ್ಯವಸ್ಥೆಲು ಕಾಲೇಜಿಂದಲ್ಲ ಮನಸ್ಸು ಸ್ವಾಮಿಯಿಂದ ನಿನ್ನ ಅಮೆರಿಕ ಅಡಿತ್ತಲ್ಲ ಮುರ್ಬರ್ದು ಕೆಲಸ ಆಪುಂಡು ಅಂಚಿನ ವ್ಯವಸ್ಥಿತ ಶಕ್ತಿ ಪೂರಕವಾಯಿನ ಅಂಚಿನ ದೇವತಾ ಶಕ್ತಿ ಹಿರಿಯಾಕಲ ಅಂಚಿನ ಹಿರಿಯಾಕಲ ಧರ್ಮವರ್ಧಾರ ಇದು ವ್ಯವಸ್ಥಿತ ಕಂಬಳ ಆಪುಂಡು. ಸೂರ್ಯಚಂದ್ರ ಕಾಲ ಮಟ್ಲು ಈ ಜಾಗ ಕಂಬಳ ಆಪುಂಡು. 15 ವರ್ಷದ ಕಂಬಳ ಆನಾಗ ಸುಸಜ್ಜಿತమైన ವ್ಯವಸ್ಥಿತమైన ಕಂಬಳ ಆಪುಂಡು. ಮೂಜಿ ವರ್ಷ ಅಣಿದ ವ್ಯವಸ್ಥಿತమైన ಸುಸಜ್ಜಿತమైన ಸರ್ವ ಸಂಘಟಿತమైన ಓ ನಮ್ಮ ಆಸೆ ಉಂಡು ಅಂತಾಲ ಮೇತ ವಿದ್ಯೇಶತ್ತು ನಮ್ಮ ಕಕ್ಕೆ ಪದವದ ಅಂಚಿನ ಒಂಜಿ ದೈವ ದೇವನ ಜಾಗಡಿತ್ತಿನ ಅಂಚಿನ ತಮ್ಮ ವ್ಯವಸ್ಥೆ ನರಮಾನಿ ತಮ್ಮ ಎನ್ನ ವೈಯಕ್ತಿಕ ಕೆಲಸ ಯಾನ್ ಎಂಚಲ ಮನ್ಪುಡಿ ಎಂಗ್ಲಿಗ್ ಶಾಸಕರಾವಡು ಅತನ ಎಂಗ್ಲಿಗ್ ಅವು ಆವಡು ಒಂಜಿ ಆಸೆ ದೀದಿ ಕೆಲಸ ನಮ್ಮ ದೇವತಾ ಕಂಬಳನು ದೇವರಿಂದ ನಿನ್ನ ಕೆಲಸ ಅಂಚ ದೇವ ದೇವತೆಯನ್ನ ಅನುಗ್ರಹ ಮಾತಾ ರೀತಿಯಲ್ಲಿ ಕಂಬಳ ಆತನು ಬೆತ್ತ ಇಜ್ಜಂದೆ ಕಂಬಳ ಆತನು ಆತ ಉಂತುದು ಕಂಬಳ ಆತನು ಕೊರೋನಾ ದೇವತೆಡು ಆ ಸಂದರ್ಭದಲ್ಲಿ ಕಂಬಳ ಆತನು ಮೂಲ ಜನ ಸಂದರ್ಭ ಬೇರೆ ಬೇರೆ ರೀತಿಯ ಕಠಿಣ ಪರಿಸ್ಥಿತಿ ಮೂಜಿ ದಿನಕ್ಕೆ ಡೇಟ್ ಕೊರನಾಗಲ ನಮ್ಮಲ್ಪ ಕಂಬಳದ ವ್ಯವಸ್ಥೆ ಆತನು ನಮ್ಮ ಇನ್ನು ಮುಟ್ಟಲ ಏರಿಯಾಗಳ ಕಾಕಾಜಿ ಕೊರತಿಂದ ಅಣ್ಣ ನಮ್ ಕೊಂಚ ಸಹಾಯ ಮನ್ಪಳಿ ರಾಮಂಜನೆಗೆ ಎಲ್ಲರ ನೇತೃತ್ವ ನಮ್ಮ ಒಂಜಿ ಮಂತದ ಎಂಕ್ಲು ಕರೆಕ್ಟ್ ಇಲ್ಲ ಅಂದ್ರೆ ನಂಗೆ ಸಹಾಯ ಮನ್ ಅಂಚೆ ಮಾತಾ ರೀತಿಯಲ್ಲಿ ವ್ಯವಸ್ಥೆ ದೇವರು ಮನ್ಪ ಅಂದುಲೇರು ಎಂದೆತ್ತದು ಶ್ರೀಮಂತಿಕೆದ ವಿಷಯಕ್ಕೆ ಅಥವಾ ನಮ್ಮ ಪುದರಿಕೆದ ವಿಷಯ ನಮ್ಮ ನಮ್ಮ ಪ್ರತಿಯೊಂದು ವ್ಯವಸ್ಥೆಲ್ಲ ಸತ್ಯ ಧರ್ಮನ ತೂತ ನಿಜವಾಗ್ಲೂ ಕೋಟಿ ಚೆನ್ನೆರ್ಲ ಈ ಜಾಗ ಬರ್ತದೆ ಈ ಬರ್ಕೆ ಜಾಲ ಪನಪುನ ಇತಿಹಾಸ ಲಂಚನಿ ಬರ್ಕೆ ಜಾಲ ಪನ ಈ ಕೋಟಿ ಚೆನ್ನ ಕಾಲೋಗಲ್ಲ ಕೋಟಿ ಚೆನ್ನ ಎಡೆ ಬರ್ತದೆ 10 10 ಊರದ ಬರ್ಕೆ ದಕ್ಕಲ್ ಎತ್ತದು 3 ಮೀಟಿಂಗ್ ಮಲ್ತದು ನಮ್ಮ ಸಂಘಟಿತರವರು ಓಲು ಅಸಮಾನತ್ವ ಐನ ಬಿರುದು ನಮ್ಮ ಹೋರಾಡುವುದು ಇದನ್ನ ನಂಗೆ ಜೀವನ ಕಲ್ಪ ಭಂಗ ಉಂಟು ಆ ಪರಿಸ್ಥಿತಿಗೆ ಹೈಕಮಾಂಡ್ ಬಂದು ಬರ್ಕೆ ಜಾಲ ಮೈರದ ಬರ್ಕೆ ದಕ್ಕಲ್ನ ಜಾಲ ನಮ್ಮ ಮಲ್ಪುಣ ನಮ್ಮ ಸೇವಕರಾದ ಕೆಲಸ ಮಲ್ಪುಣ ಕಮಲವಂತದ್ದು ವಿಚಾರಧಾರೆ ನಂಗೆ ಟೀಕೆಗಾರಿ ಬಸವಣ್ಣ ವಚನ ಇತ್ತು ಎಂಚುಂಡು ಹೊಗಳಿದವರೆನ್ನ ಒನ್ನ ಶೂಲಕ್ಕೇರಿಸುವರಿಯ ಜರಿದವರೆನ್ನ ಆತ್ಮ ಬಂಧುಗಳ ಮೇಲೆ ನೆರ್ಪರಾನೆ ಟೀಕೆ ಮನ್ಪುನ ಅಕ್ಲೆಗ್ ಮಾತ ಎಂಕ್ಲೆ ಪ್ರೋತ್ಸಾಹ ಕೊರ್ಪುನಕ್ಲು ನೆಂಡಿ ನಮ್ಮ ದೇವ ದೇವರ ಹೌದು, ಆ ಕೆಲಸ ಯಾರೇನೋ ಮಲ್ತದ, ಸೇವೆನು ಮಲ್ತದ. ನಮ್ಮರ್ದ ದಾಲೇಜ್ ಪೂರ ಪ್ರಕೃತಿದ ಯಾವತ್ತು ಎಂಚಿನ ಇತ್ತಂದ್ರೆ ಅವು ಪ್ರಕೃತಿ ಉತ್ತರ ಕೊರೊಂದು ಬಪ್ಪುನು ಯಾವತ್ತಲ ಅಂಚನೆ. ಸೂರ್ಯ ಚಂದ್ರ ಕಾಲಂಬ ಯಶಸ್ವಿ ಕಮಲಾಪನು ವಾಯ್ಸ್ ಪುತ್ತದಕ್ಲೆ ದೇವರು ಎಡ್ಡೆ ಮಲ್ಪಡು ಅನಾಥ ನೀಕಲ್ನ ಮಾಧ್ಯಮ ಮಿಂಚುನಂಚಿನ ಇವತ್ತು ನಮ್ಮ ನಮ್ಮನಂಚಿನ ಪ್ರಕೃತಿ ಮರ ಶಕ್ತಿ ಸರ್ವಶಕ್ತಿ ಅನುಗ್ರಹವನ್ನು ಪಡ್ಕೊಂಡು ನಂತು. ಜೈ ಶ್ರೀರಾಮ್, ಜೈ ಹಿಂದ್. ಮಾತಾಡಗಳ ಧನ್ಯವಾದ. ಕಕ್ಕೆಬಾದವ ಕಂಬಳದ ಸಮಿತಿದ ಪದಾಧಿಕಾರಿಗಳು ಪೂರ ಪಾತೇರಿಯರ್. ಈ ಕಂಬಳ ಶತಮಾನೋತ್ಸವ ಆಚರಿಸಡ್ ಪನ್ನೆಕ್ಲ ಆಶಯ ನನಾದ ಇಂಚನೆ ಓವೇ ನಿರ್ವಿಘ್ನ ಇಪ್ಪಂದೆ ಈ ಕಂಬಳ ನಡೆಯಡ್. Thank you so much. ಅಂಕ್ಲೇಡ್ ಪಾತ್ರ ಮಸ್ತ್ ಧನ್ಯವಾದ. ಸೊಲ್ಮೆಲು.